ಹಾಯ್ ಮಾತರಿಗ್ಲ ನಮಸ್ತೆ. ಇನಿ ಎನ್ನ ಅಮ್ಮನ 50ನೇ ವರ್ಷದ ಬರ್ತ್ಡೇ. ಇಂಕ್ಲು ಈತ್ನೇಟ ಅಮ್ಮನ ಡೇಟ್ ಆಫ್ ಬರ್ತ್ ನಾಡೊಂದಿತ್ತ. ಆಧಾರ್ ಕಾರ್ಡ್ ಇತ್ತನೇ ಫೈನಲ್ ನೆಂತಿತ್ತ ಪಂಡ ಜೂನ್ ಇತ್ತಂಡು. ಬೊಕ ಅಮ್ಮ ಪಂಡೇರು, ಆಧಾರ್ ಕಾರ್ಡ್ ನಾನು ಪೊಕ್ಕಡೆ ಪಾಡ್ತೀನಿ, ಅವು ಇಂಕ್ ಪ್ರಾಯದ ಗೊತ್ತಿಜ್ಜಿ ಅಂಚ ಪೂರ ಪಂಡೇರು. ಅಂಚ ಮರಣೆಂಕ್ಲು ಪೂರ ತೂನಾಗ ಅಮ್ಮ ಆ ದಿನ ಈ ದಿನ ಅದು ಪೂರ ಪಂಡದು. ಲಾಸ್ಟ್ಗೆ ಇಂಕ್ಲೆ ಗೊತ್ತಾಯ್ನೆ ಮಾರ್ಚ್ 30 ಪಂಡದು ಅಮ್ಮನ ಬರ್ತ್ಡೇ. ತೂನಾಗ 5 ವರ್ಷ ಎಲ್ಲ ಆತುಂಡು. ಸೊ ಅಂಚಾದು ಇಂಗೆಂಚ ಸಿಂಪಲ್ ಅದು ಇಲ್ಲಡೆ ಸೆಲೆಬ್ರೇಟ್ ಮನ್ಪುಗ, ಅಮ್ಮಗ ಗೊತ್ತಿಜ್ಜಂದೆ ಸೆಲೆಬ್ರೇಟ್ ಮನ್ಪುಗ ಪಂಡದುಲ್ಲ. ಇಂಕ್ಲೆ ಒಂಜಿ ರಡ್ಡಿಲದಾಕ್ಲ ಆತೆ. ಸೊ ಎಂಚ ಸೆಲೆಬ್ರೇಟ್ ಮಲ್ಪ ಅವು ಮಾತ ಇನ್ನಿತ ವ್ಲಾಗ್ ಇರ್ತವೆ. ಬಲ್ಲ, ಇನ್ನಿತ ವ್ಲಾಗ್ ಶುರು ಮನ್ಪುಗ. ನಮಸ್ಕಾರ. ಅರ್ನ ಪಾಡೊಚ್ಚಿ ಬಂಡೇರು ಐಕೆ ಅರ್ನಡಿ ವಿಡಿಯೋ ಅಂತಂದಲ್ಲೇ. ಎಸ್, ಅಮ್ಮಗ್ ಗೊತ್ತಿಜ್ಜಂದೆ ಒಂಜಿ ಕೇಕ್ ಕನತದ. ಎಂಕ್ಲೆ ಗೀತನೆಟ್ ಅಮ್ಮನ ಬರ್ತ್ಡೇದ ಗೊತ್ತಿಜ್ಜಂಡ್. ಸೊ ಈ ಸಲ ಅಂತೂ ನೆನಪುಡ ಎಂಕಲ್ ಮಲ್ತೊಂದುಲ್ಲ. 5 ವರ್ಷ ಅಂಡ? ಏತ್ ವರ್ಷ? 51. ನನ್ನ 5 ವರ್ಷದ ಬರ್ತ್ಡೇ ಎಂಕ್ಲ್ ಮನ್ಪುನಿತ್ತೆ. ಹಾ? ದೈತ ದೈತ. ಹಾ, 5 ವರ್ಷ. ದೈ. ಏಯ್, ಹೆಂಗ್ ಐವಾತ್? ಈ ನಾರ್ಮಲ್ ಕಂತಾನ ಅವು ಆಗ ಇಷ್ಟ ಆಗ ಹೂವು ಇಷ್ಟ ಐನೇ ಕನಪುಣೆ ಆಯ್ತಾ. ಬಾಕ್ಲಾಡು ನಾರ್ಮಲ್ ಕೇಕ್ ಕನತದೆ. ಆಗ ಇಷ್ಟ ಐಕ್ ಚಾಕ್ಲೇಟ್ ಕನತದೆ. ಅಮ್ಮಗ ಇಷ್ಟ ಅನ್ಕಂತಿಜೆ ಮಂಗಿ. ವಸಂತಿ ಎಂಚೆಂಜಿನ ಅರ್ಧ ಅಮ್ಮ ದಾಡು ಇತ್ತೇನೆ. ವಸಂತಿ ಅಚ್ಚು ತೂಕ. ಅಮ್ಮ ಜೀವನಡು ಫಸ್ಟ್ ಟೈಮ್ ಕೇಕ್ ಕಟ್ ಮಂತೊಂದುಲ್ಲೇರು. ಎಂಚ ಉಂಡು? ಓ ವಸಂತಕ್ಕ, ಅರೆ ನರ್ವಸ್ ಲಾತನು ಮೂಲು ನರ್ವಸ್ ಆತನು. ಅರೆ ಗೊತ್ತೇಜ್ ವಿಷಯ. ಸೂತಟಿಗೆ ಉಂಡು. ಯಾತದಲ್ಲ ಪೋಡ್ಕೊಂಡು ಕಾಯ್ತದೆ. ತೆಕ್ಕಂಡು. ಜಾಸ್ತಿ ಹೋಗೋದು ಮಿತ್ರ. ಫ್ಯಾನ್ ಉಂಡತ. Happy birthday to you. ಹಾ, ಕಟ್ಟನ್ಬ್ಲೆ ಅಬ್ಬೆ ಉಂತುನದು ಕಟ್ಟನ್ಬ್ಲೆ. ಹ್ಯಾಪಿ ಬರ್ಡೇ ಟು you Vasanthi ಅಕ್ಕ. ವಿಶ್ you happy birthday Vasanthi ಅಕ್ಕ. ಆಯ್ ತಿಂದುಲಾಂಡ್ ಮಗ್ಗಿ ಲೇ. ಅದೇ. ಹ್ಯಾಪಿ ಬರ್ತ್ಡೇ ಟು you ಬಗೆ. ಪೋಲೆ. ಹಾ. నేను గుర్తింది హ్యాపీ బర్త్డే. ಇಂಜಿನ ಪನ್ಪೇರು. ಹಾ, ಪಲ್ಲೆ ಪಲ್ಲೆ. ಆತ ಖುಷಿತ್ತ ಬರ್ತ್ಡೇ ಅನ್ನ. ಸೌಭಾಗ್ಯ. ಈ ದಿನ ಸೇರ್ನ. ದೊಡ್ಡ ಕೊಡ್ಲಿ. ಸೂಪರ್ ఉంది. ಏನ್ ಕಷಾಯ ಕುಡಿ ಕೋಪ. ಅಪ್ಪು ಪೋ ಪೋಲೆ ಚಂದಕ್ಕ. ಹುಟ್ಟಾಡಂಡು ಎನ್ನ ಜೋಕುಲು ಬರ್ತ್ಡೇ ಮನ್ಪೊಡಂಡು. ಗೊಟ್ಟು ಒಂಜಿ ಬಾರ್ದೆಲ್ ಬಾರ್ಸೋದ. ಈ ಬೊಕ್ಕರಿ ಡೊಂಗೆ ಅಂತ. ಹಾ, ಅಮ್ಮನ ಈತ್ ವರ್ಷ ತೂವೊಂದುಲ್ಲ. ಅಮ್ಮನ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಅಂತಕ. ಅಮ್ಮ ಬಂಡ. ಉಂತು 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 ಈ ಬನ್ನ. ಅಮ್ಮ ಈ ಬನ್ನ. ಬಂದದೆ. ಚಂದ್ರಾವತಿ. ಎನ್ನಮ್ಮನ ಬಗ್ಗೆ ಬನ್ನಿ ಸಂತೆ. ತುಲಾ ರಾಶಿ. ಪನ ಅತರ್ನ ಇಂಚ ಅಂದು ಗುಣ. ಡಬಲ್ ಎಂ ಅಮ್ಮ. ಹಾ, ಉಂತುಲೆ ಮುಕ್ಕು ಲಾವನಡು ಬೊಕ್ಕ ಸಚಿನ್ ಡಗೇನ್ಗ. ಅಮ್ಮ ಬಂಡ ಎನ್ನ ಅಪ್ಪನ ಬಡಿದಿ. ಹಾ, ಅಮ್ಮ ಬಂಡ ಎನ್ನ ಅಪ್ಪನ ಬಡಿತಿ. ಹ್ಮ್. ಮದ್ವೆ ಬೊಕ್ಕ. ಎಡ್ಡೆಂಡು ಎಡ್ಡೆಂಡು ಬಂದು ಮೆಲ್ಲ ಬೋದು ಕೈ ತರೋದಿಲ್ಲ. ಓಯ್, ಕೊಚ್ಚೆದಿಗೆ. ಪನ ಪನ. ಹ್ಮ್. ಪಿಂಕಿ. ಎಂಚಿನ ಅಮ್ಮ ಅಂಚತ್ತ ಅಂಚ ಅಮ್ಮ ಪಂಡದ ಆಯ್ತ. ಪನ ಬಿಡಿದ್ದಿ. ಅಂಚತ್ಯ ವಸಂತಿ ಅಕ್ಕನ ಬಗ್ಗೆ ಪನ. ವಸಂತಕ್ಕನ ಬಗ್ಗೆ ಮಾಡೋಣ. ಹಾ. ಸದಾನ ಸರಿ ಸುಮಾರು. ಹಾ. ಪೂರ್ವ. ಕ್ರಿಸ್ತ ಪೂರ್ವ. ಹಾ, ಪಕ್ಕ. ಚೂರು ಆರೆ ತೋದಿತ್ತೇರಿ ಅಂಚನೆ ಎಂಕೆಲೊಂಜಿ ಅಮ್ಮನೆ. ಬೊಕ್ಕ ನಿಕ್ಲೇನ್ ಮೂ ಆಯ್ತು ಜೋಕ್ಲೇನ್ ಪೂರ ಎಲ್ಲಿ ಎಪ್ಪುನ ದಿಂಜ ತೂವೊಂದಿರು ಪೂರ ಎಂಗ್ಲೆ ಗೊತ್ತುಂಡು. ಮಸ್ತ್ ಬಂಗ ಆಯ್ತು. ಇತ್ತೆ ಜೋಕುಲು ಪೂರ ಮಲ್ಲ ಆಯ್ತು. ಅಂಚನೆ 5 ವರ್ಷ ಆಂಡಿತ್ತೆ. 5 ವರ್ಷ ಆಂಡ್ ಗೊತ್ತಾಗ್ತದೆ ತುನಗ. ಸಿಲ್ವರ್ ಜುಬಿಲಿ. ಬೆರ್ನ ಒಂಜಿ ಮೋಕೆದ ಫ್ರೆಂಡ್ ದುಂಬುರ್ದೆ ಚೈಲ್ಡ್ಹುಡ್ ಫ್ರೆಂಡ್. ಉಂದರ್ಜಿ ಎಡ್ಡೆ ಎಂಕ್ಲೆಗ್ ಎಂಕ್ಲೆನ ಅಮ್ಮಲೆ ಕಣೆ. ಒಂಜಿ ಇಲ್ಲದ ಉಲ್ಲ. ಮತ್ತೆ ಮಗಳುಲ ಆಲು ರಾಫಲ್. ಸಂತೆ ಈ ಇಂದು ಬೋಡಿತ್ತಿನ ಲಾಸ್ಟ್ ಡೈಲಾಗ್ ಯಾಪಾಡು ಎಂಕದಾಲ ತೊಂದರೆಜ್ಜಿ ಅಂಕದಾಲಜ್ಜಿ. ಬರ್ತ್ಡೇ ಸ್ಪೆಷಲ್ ಕೋರಿ ಸುಕ್ಕ ಬೆತ್ತದಾಲ ಮಲ್ಲ ಗಮ್ಮತ್ ಇಜ್ಜಿ ಕೋರಿ ಸುಕ್ಕ. ಮಾರ್ಚ್ ಮಾರಿಗೆ. ವನಸ್ ಮನ್ಪುನ ಟೈಮ್ ಸ್ಪ್ರೈಟ್ ದೊಟ್ಟಿಗೆ. ಹ್ಯಾಪಿ ಯುಗಾದಿ. ಮಗ್ಗ. ಹೌದಲ್ಲ ಗಸಿ ಎದಿತ್ತು. ಹಾ ಬಾ. ಅಕ್ಕ ಕೂಡ ಬರ. ಅಮ್ಮ 5 ವರ್ಷ ಆಂಡು ಏತು ಖುಷಿ ಆಪನು. 50 15 ಹತ್ತು ಎಂಚಾಂಡಮ್ಮ? ಓ. ಆ ಎಂಚಾಂಡ್ ಬಲ್ಲೆ ಬೊಕ್ಕ ಪೋಲಂಚಿ ಎಂಚಾಂಡ್? ಖುಷಿಯಾನ ಮಗ ಎಂಕ್. ನೆನತಿತ್ತಾರ ಕೇಕ್ ಪೂರ ಕನಪೇರು. 5 ವರ್ಷದ ಇಂಚಿದ ಪ್ರೀತಿ ಇಂದು ಈನ ಎಂಕ್ಲು ಜೋ ಎನ್ನ ಜೋಕ್ಲು ನಿಕ್ಲು ಎಂಕ್ ಐದು ಮಲ್ಲ ಸಂತೋಷ ಓಲಜ್ಜಿ. ಖುಷಿ ಆನಂಚನ ಫುಲ್. ಖುಷಿಯಾನ. ಏತು ಖುಷಿ ಆನಮ್ಮ ಇನಿ? ಕನ್ನಡ ದೆಪ್ಪು. ಆ. ಕನ್ನಡ ನಾಚಿಗೆ. ಆ ಆ ಪಲ್ಲೆ. ಖುಷಿಯಿಂದ ಪಂಡ ಮುಕ್ಕಾಲ ವಾಸಿ ದುಃಖ ಅಂಡಲ. ಇಡೀ ವಾಸಿ ಎಂಕ್ ಸಂತೋಷದ ದಿನ ಇನಿತ. ದಾಯಗ್? ದಾಯ ಬಂಡೆ ಎನ್ನ ರಡ್ಡು ಮೂಜಿ ಜೋಕ್ಲು ಸೇರ್ದು ಇನಿ ಮುಟ್ಟಲ್ಲ ಅಲ್ಲಿ ಕೇಕ್ ಕಟ್ಟುವಂತ ಇಂಚ ಇನಿ ಎನ್ನ ಜೋಕ್ಲು ಇರ್ದಾದ ಕೇಕ್ ಕಟ್ಟುವಂತ ಬರಂಚಿನ ಚಾನ್ಸ್ ಇಲ್ಲ ಬರ್ತದೆ. 5 ವರ್ಷ. ಐದು ಮಲ್ಲ ಸಂತೋಷ ಇಂಕ ಉಲಜ್ಜಿ 5 ವರ್ಷ. ನಾನು ಸಾಹಿತ್ಯನೆಲ್ಲ ಮಲ್ಲೆಜ್ಜಿ. ಅಂಚ ಊರಾನ ವರ್ಚಿ. ಅತ್ತು ಆತ್ ಪಂಡ್ ಅತ್ತು ಇಂಕ ಆತು ಒಂಜಿ ಖುಷಿ ಎಂಕ್ ಯಾನು ಕಷ್ಟೋಡು ಇತ್ತು ನಾಂಡಲ ಇನಿ ಎನ್ನ ಜೋಕುಲು ಏನನ್ ಸಂತೋಷ ಉಂಡು ಒಂಜಿ ಕೇಕ್ ಕನತ ಕಟ್ಟುವಂತೇರಿ ಎಂಕ್ ಐದು ಮಲ್ಲ ಸಂತೋಷ ಓಲಾಯ್ಚಿ. ಆತ ತಿಂಗಳು ದುಂಚಿ ಎಂಕ್ ದಾಯ್ತಲ ತೊಂದರೆ ಇಜ್ಜಂದೆ ಎನ್ನ ಜೋಕುಲು ಮಾತ ಎಂಕ್ ಓ ಬೋಡು ಐನ್ ಕೈ ಎಂಕ್ ಕಣತ್ ಕೊರ್ಪೇರು ಯಾ ಬೆಂದುದು ಸನೆಂಚ ಮಂತಿಜ್ಜಿ ಬೆನಂದೆ ಎನ್ನ ಇಲ್ಲಲು ಕುಲ್ಲದು ಎಂಕ್ ಬೋಡೈನ ಮಾತ ಮಂತೇರಿ ಎಂಕ್ ಒಂಜಿ ಬಂಗಾರ್ಲ ಮಂತ್ ಕೊರಿಯೇರು. ಎಸ್ ಗೈಸ್, ಇನ್ನಿತ ವ್ಲಾಗ್ ಈತೆ ಇಷ್ಟ ಆತನ ಪಂಡದೇನಿದೆ ನಮ್ಮಂತೂ ಮಸ್ತ್ ಮಸ್ತ್ ಖುಷಿ ಟುಲ್ಲೇರು ಅರೆಗ್ ಮರಪೆರ ಆವಂದಿನಂಚಿನ ದಿನ. ಅಂಡ್ ಈ ಸಲ ಎಂಕಲ್ ಮಸ್ತ್ ನೆನಪು ಒಂದು ಅಮ್ಮನ ಬರ್ತ್ಡೇ ಸೆಲೆಬ್ರೇಷನ್ ಮಂದ ಪಂಡ 5 ವರ್ಷ ಮನ್ಪೋಟ್ ಮಂದ ಎಂಕ್ಲೆಗ್ ಒಂಜಿ ಆಸೆ ಇತ್ತಂಡು. ಸೊ ಅಂಡ್ ಮಸ್ತ್ ನೆನಪ್ ಮಲ್ತೀನಿ ಏರ್ ಗೊತ್ತುಂಡೆ ಬೊಂಬೈದ ಮಾಮಿ. ಸೊ ಅರೆಗ್ಲ ಮಸ್ತ್ thanks. ದಯಪಂಡಿಂಚ ಗೊತ್ತುಂಡೆ ಎಂಕ್ಲೆ ಆಧಾರ್ ಕಾರ್ಡ್ ಇತ್ತುನೇ ಫೈನಲ್ ಪಂಡದೇನದಿತ್ತ ಬಟ್ ಒಂದು ಎಂಕ್ಲೆ ಗೊತ್ತಾಯ್ನ ಇದ್ದೇನೆ. And so March 30ಕ್ಕೆ ನನ್ನ ಕರೆಕ್ಟ್ ನೆನಪುದಿ ಒಂದು ಸೆಲೆಬ್ರೇಟ್ ಮಲ್ಪ ಅಮ್ಮಗ ಮಸ್ತ್ ಖುಷಿ. ಜಿಯೋಮಾನಡಾರ್ ಕೇಕ್ ಕಟ್ ಮಲ್ತು ನಾರತ್ ಬರ್ಡೇಗೆ ಪಂಡದು. ಸೊ ಇನಿ ಎಂಕಲ್ ಮಾತಾ ಒಂಜಿ ಸರ್ಪ್ರೈಸ್ ಅದು ಮಲ್ತ ಅರೆಗ್ಲ ಗೊತ್ತಿಜಾಂಡ್ ಒಂದು ದಾಲ ಪ್ಲಾನ್ ಇಜ್ಜಾಂಡ್ ಅಂಚಾದು ಮಸ್ತ್ ಖುಷಿ ಟುಲ್ಲೇರು. ಸೊ ನಿಕಲ್ನಲ್ಲ ಒಂಜಿ ವಿಷಯ ಸುಪ್ಪಡೊಂದು ಪನೊಂದು. ಸೊ ಇನ್ನಿತ ವ್ಲಾಗ್ ನೀಡೆಗೆ ಏನ್ ಮಲ್ತೊಂದುಲ್ಲ ನಾನು ತಿಕ್ಕಗ ನನ್ನವರ ವ್ಲಾಗ್ ಆತ್ನೇಟ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಿನ ಸಬ್ಸ್ಕ್ರೈಬ್ ಮಲ್ತೊಂದು ಪನೊಂದು. ಬಾಯ್. ಅಪ್ಪು.